ನಮಸ್ತೆ. ಎಕ್ಸ್ಪ್ಲೋರ್ ವಿತ್ ಅಂಚನ್ ಚಾನಲ್ಗೆ ಸ್ವಾಗತ. ನಮ್ಮ ಇನಿ Insta360 ONE TWIN EDITION ಕ್ಯಾಮರಾ ಅನ್ಬಾಕ್ಸಿಂಗ್ ಮನ್ಪುಗ. ಬಾಕ್ಸ್ದಲ್ಲಿ ಇದಾದ ಮತ್ತು ಒಂದು ಪಂಡದು ಬುಕ್ಕ ದುಕ್ಕ ಇದು ಒಂದು ಟೀ ಶರ್ಟ್ ಫ್ರೀ ಕೊಡ್ತೀರಿ. ಸೇಲ್ಸ್ ಅಡ್ವೈಸ್ ಬ್ಲ್ಯಾಕ್ ಓಕೆ ಒಂದು ಸೈಡ್ ಉಪ್ಪಾಡು. Insta360 ONE TWIN EDITION ಇಂಟರ್ಚೇಂಜಬಲ್ ಲೆನ್ಸ್ ಆ್ಯಕ್ಷನ್ ಕ್ಯಾಮರಾ. ಸೊ 1 year ವ್ಯಾರಂಟಿ ನಮ್ಮ ಪರ್ಚೇಸ್ ಮಂತ್ನಲ್ಲಿ ಪಡೆದೆ. ಬಿಲ್ಲದ ಪರ್ಚೇಸ್ ಮಂತ್ನಲ್ಲಿ ಪಡೆದ ಬುಕ್ಕ 1 year ವ್ಯಾರಂಟಿ ಉಂಟು. ಅನ್ಬಾಕ್ಸಿಂಗ್ ಮನ್ಪುಗ. ಸೊ ಅನ್ಬಾಕ್ಸಿಂಗ್ ಮನ್ಪುಗ ಸಿಲಿಕಾನ್ ಜೆಲ್ ಕೊಡ್ತೀರಿ. ದಯ ಪಂಡ ತುಕ್ಕು ಅನ್ಪೇರತ್ತ ಇತ್ತು ಮತ್ತೊಂದು ಯೂಸ್ ಆಪುಂಡು. ಸೊ ಕೆಲವುದಾಗಲೇ ಗೊತ್ತು ಜಾಂದು ಯೂಸ್ ಒಂದಿತ್ತ ಸೂಪರ್ ಸೈಡ್. ಸೊ ಫಸ್ಟ್ ನೈಸ್ ಉಂಡು ಶೋಕುಂಡು ಒಂದು ಪವರ್ ಬಟನ್ ಅವಳು ಒಂದು ಪವರ್ ಬಟನ್ ಹಿಡಿದು ಬುಕ್ಕ ಒಂದು ಬರ್ತದೆ ರೆಕಾರ್ಡಿಂಗ್ ಹಿಡಿದು ಬುಕ್ಕ ಒಂದು ಕ್ಯಾಮರಾ ಒಂದು ಸೈಡ್ ಕ್ಯಾಮರಾ ಒಂದು ವೈಡ್ ಆ್ಯಂಗಲ್ ಕ್ಯಾಮರಾ ಹಿಡಿದು ಬುಕ್ಕ ಒಂದು ಮನ್ಪರಪುಂಡು ಚೇಂಜ್ ಮನ್ಪರಪುಂಡು. ಸೊ ಚಾರ್ಜಿಂಗ್ ಪಾಯಿಂಟ್ ಒಂದಕ್ಕೆ ಚಾರ್ಜಿಂಗ್ ಪಾಯಿಂಟ್ ಮುಳ್ಪುಂಡು. ಚಾರ್ಜಿಂಗ್ ಪಾಯಿಂಟ್ ಒಂದು ಹಿಡ್ದಕ್ಕೆ ಮೆಮರಿ ಕಾರ್ಡ್ ಪಾಡ್ರಲ್ಲ ಈ ಸ್ಲಾಟ್. ಸೊ ಕೆಲವುದಕ್ಕೆ ಅವು ಗೊತ್ತಿಪ್ಪುಜಿ ಒಂದು ಕವರ್ ಆದಿಪ್ಪುಂಡು ಒಂದು ಕವರಿಂಗ್ ಆದಿಪ್ಪುಂಡು. ಸೊ ಅಂಚದ ಗೊತ್ತಾಪುಜಿ. ಸೊ ಸಡನ್ ಅದು ಓಕೆ ಒಂದು ಸೈಡ್ ಕೂಡ ಈ ಕ್ಯಾಮರಾ ಚೇಂಜ್ ಮನ್ಪರಪುಂಡು ಒಂದು ಓಪನ್ ಮಂತಿಂದ ಇಂಚ ರೆಡ್ ಬ್ಯಾಗ್ ಆಪುಂಡು ರೆಡ್ ಸಪ್ರೇಟ್ ಆಪುಂಡು. ಸೊ ಒಂದಕ್ಕೆ ನನಂಜಿ ಕೊಡ್ತೇರು ನಾನು ಒಂದು ಬರ್ತದೆ 360 ಕ್ಯಾಮರಾ ಒಂದೆಟ್ಟು ಪೂರ 360 ಡಿಗ್ರಿಲ ಪೂರ ರೆಕಾರ್ಡ್ ಆಪುಂಡು ಒಂದೆಟ್ಟು. ಸೊ ಅದಕ್ಕೆ ಒಂದು ಸ್ಕ್ರಾಚಸ್ ಆವಲ್ನಕ್ಕೆ ಫುಲ್ಲು ಕವರ್ ಮಲ್ದಿರತ್ತಲ್ಲ ಎಷ್ಟು ನೀಟ್ ಉಂಡು ಮಸ್ತ್ ನೀಟ್ ಆದುಂಡು. 2 ಸೈಡ್ಲ ಮಲ್ದಿರು. ಸೊ ಕೇರ್ಫುಲ್ ಅದು ನೀಟ್ ಉಂಡು. ಸೊ ಒಂದು ಸೈಡ್ ಉಪ್ಪಾಡ ಒಂದು ಬರ್ತದೆ ಒಂದು ಬ್ಯಾಟ್ರಿ ಒಂಜಿ ಬಾಕ್ಸ್ ಇಡು ಒಂಜಿ ಬ್ಯಾಟ್ರಿ ಕೊಡ್ತೇರು. ಸೊ ಈ ಬ್ಯಾಟ್ರಿ ಓಡೆ ತಿಕ್ಕವನ ಪಂದೆ ಅಂತ ಪಂಪೆ ಮೂಲ ಒಂಜಿ ಕುಟ್ಟಿಂಡು ಓ ಮುಲ್ಪ ಈ ಕುಟ್ಟಿನ ಹೋಲ್ಡ್ ಮನ್ಪೊಡು ಫಸ್ಟ್ ಇಂಚ ಮನ್ಪೊಡು ಸ್ಲೈಡ್ ಮಂತ್ ಕತ್ತು ನೋಡು ಹಿಡಿದು ಬುಕ್ಕ ಸೊ ಕ್ಯಾಮರಾ ಎತ್ತ ಸೆಟಪ್ ಆಂಡು ಐತೆ ಆನ್ ಮನ್ಪುಗ ಆನ್ ಬಟನ್ ಮೂಲುಂಡು ಆನ್ ಮನ್ಪುಗ. ಸೊ ಡಿಸ್ಪ್ಲೇ ಬರ್ತಂಡು. ಸೊ ಡಿಸ್ಪ್ಲೇ ಉಂಡು ಫಸ್ಟ್ ಇಂಗ್ಲೀಷ್ ಲ್ಯಾಂಗ್ವೇಜ್ ಸೆಟ್. ಸರಿ ಕ್ಯಾಮರಾದ ಪಿಕ್ ಒಂದು ತೋಜೊಂದು ವಿಡಿಯೋ ತೋಜೊಂದು ಪಡ ಚೋಕೊಂಡು ಒಂದೆತ್ತ ತೂವರ ಒಂದು ಎಲ್ಲಿ ಆಂಡಲ್ಲ ಒಂದೆತ್ತ ಪರ್ಫಾರ್ಮೆನ್ಸ್ ಮಾತ್ರ ಸೂಪರ್. ಒಂದು 4K ರೆಕಾರ್ಡ್ ಆಪುಂಡು. ತೂವರ ಇಲ್ಲ ಉಂಡು ಕಿನ್ನಿ ಎತ್ತಲೆ ನಮ್ಮ ಒಂಜಿ ಬೆರಲ್ ಆತು ಉದ್ದ ಉಂಡು ಅಡ್ಡ ಒಂಜಿ ಬೆರಲ್ ಆತುಂಡು ಹಿಡ್ದು ಬೊಕ್ಕ ಹೈಟ್ ಬರ್ತದೆ ನಮ್ಮ ಒಂಜಿ ಬೆರಲ್ಲ ಅರ್ಧ ಉಂಡು ಕಿನ್ಯ. ಸೊ ಒಂದೆತ್ತ ಪ್ರೈಸ್ ಬರ್ತದೆ 40,000
ಸಮಥಿಂಗ್ ಉಂಡು 40,000 ಐತ ಒಂದೈತ ವೀಡಿಯೋನ ಪೂರ ನೆಕ್ಸ್ಟ್ದ ಒಂದಿಟ್ಟು ಪೂರ ಪಾಡ್ಬೆ ಒಂದೈತ ಪೂರ ರಿವ್ಯೂ ವೀಡಿಯೋಸನ್ನ ಸೊ ಅದಕ್ಕೋಸ್ಕರ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಎಡ್ದು ಬೊಕ್ಕ ಸೈಡ್ ಇತ್ತು ಬೆಲ್ ಬಟನ್ನ ಒತ್ತಲೆ ಎಡ್ದು ಬೊಕ್ಕ ಓಕೆ ಬೇತದಾದೊಂದು ತೂಕ ಬಾಕ್ಸದೆಲ್ಲ ಈ ಅದು ಕೊಡ್ತೀವಿ ಕೇಸಿಂಗ್ ಕವರ್ ಒಂದು ಬತ್ತದ ಲೆನ್ಸ್ ಪ್ರೊಟೆಕ್ಟರ್ 360 ಲೆನ್ಸ್ ಪ್ರೊಟೆಕ್ಟರ್ ಇಂಚ ಮಂತದ್ದು ಡೂಮ್ ಟೈಪ್ ಉಂಡು ಒಂದು ಲೆನ್ಸ್ ಆಯ್ತಾ ಐಕ್ ಆ ಪ್ರೊಟೆಕ್ಟ್ ನಮ್ಮ ಇಂಚ ದೀಂಡ ಸ್ಕ್ರಾಚಸ್ ಹಾಕೊಂಡು ಸೊ ಅದಕ್ಕೋಸ್ಕರ ಒಂದು ಪ್ರೊಟೆಕ್ಟ್ ಅದು ಇಂಚ ಪಾಡ್ರ ಸೇಫ್ ಆದಿಪ್ಪುಂಡು ಅದು ಇಂಚ ದೀಂಡ ಸ್ಕ್ರಾಚಸ್ ಹಾಕ್ಚಿ ಸೊ ಪ್ರೊಟೆಕ್ಟರ್ ಎಡ್ದು ಬುಕ್ಕ ಒಂದು ಬರ್ತದೆ ಕ್ಯಾಮರಾ ಮೌಂಟು ಸೊ ನಮ್ಮ ಬೈಕ್ ಕೆಲವು ಬೈಕ್ ಒಂದು ಲಾಗ್ ಮಾತ್ರ ಮನ್ಪೇರು ಎಡ್ದು ಬುಕ್ಕ ಸೊ ದಾದೆಲ್ಲ ಹೋಲ್ಡ್ ಮನ್ಪರ ಒಂದು ಆಯ್ತಾ ಕೇಸಿಂಗ್ ಒಂದೇ ತೊಲೈ ಒಂದು ಕುಲ್ಲುಂಡು ಬುಕ್ಕ ನೆಕ್ಸ್ಟ್ ಗೊತ್ತಾಪನಿಕ್ಲಿಗೆ ಎಡ್ದು ಬುಕ್ಕ ಆಯ್ತು ತಿರ್ತಕ್ಕೆ ಮೌಂಟ್ ಮನ್ಪರ ಒಂದು ಕೊಡ್ತೀರಲ್ಲಿ ಎಡ್ದು ಬುಕ್ಕ ಒಂಜಿ ಬಾಕ್ಸ್ ತಂದಿಂಡು ಒಂದು ಚಾರ್ಜಿಂಗ್ ಕೇಬಲ್ ಸೊ ಸಿ ಟೈಪ್ ಚಾರ್ಜಿಂಗ್ ಕೇಬಲ್ ಒಂದು ಬರ್ತದೆ ಪಂಡ ತೈಟ್ ಚಾರ್ಜ್ ದಿಪ್ಪಿನ ಮೂಲು ಒಂಜಿ ಒಂದುಂಡು ಪೋರ್ಟ್ ಉಂಡು ಸೊ ಮೂಲು ಚಾರ್ಜ್ ದಿಪ್ಪಿನ ಆಯ್ತಾ ಕೈತಳ್ಳೆ ಮೆಮೊರಿ ಕಾರ್ಡ್ ಪಾಡ್ರಲ್ಲ ಹಾಕೊಂಡು 4K ವೈಡ್ ಆ್ಯಂಗಲ್ ಮೋಡ್ ಪಂಡ ಒಂದು 4K ಈ ಲೆನ್ಸ್ ಬರ್ತದೆ 4K ವೈಡ್ ಆ್ಯಂಗಲ್ ಮೋಡ್ದ ಒಂದು ಪಂಡತ 360 ಮೋಡ್ ಉಂಡು ಓಕೆ ಆತೆ ವಾಟರ್ ಪ್ರೂಫ್ ಪಂಡ 16.4 ಫೀಟ್ ಮುಟ್ಟ ಒಂದು ವಾಟರ್ ಡಿಪ್ ಅಂತನಲ್ಲಿ ದಾಲಪ್ಸಿ ಡಿಪ್ ಅಂತದೆಲ್ಲ ವೀಡಿಯೋ ದಪ್ಪಲಿ ಸೊ ಆಯ್ತಾ ಮಾತಾ ಏನು ವೀಡಿಯೋಸು ನೆಕ್ಸ್ಟ್ ಒಂದಿಟ್ಟು ಪಾಡ್ಬೇಣ ಎಡ್ದು ಬುಕ್ಕ ಎಡ್ಡೆ ಸ್ಟೆಬಿಲೈಸ್ ಉಂಡು ಇಂಚೆ ಶೇಕ್ ಕಾಂಡಲ್ಲ ಆಲ್ಮೋಸ್ಟ್ ಸ್ಟೆಬಿಲೈಸ್ ಅದ ಪಂಡ ವೀಡಿಯೋ ನಂಚದ ಔಟ್ಪುಟ್ ಕೊರ್ಕೊಂಡು ಇನ್ವಿಸಿಬಲ್ ಸೆಲ್ಫಿ ಸ್ಟಿಕ್ ಅವು ಐತೆ ಇನ್ವಿಸಿಬಲ್ ಸೆಲ್ಫಿ ಸ್ಟಿಕ್ಕದ ನೆಕ್ಸ್ಟ್ ವೈಟ್ ಅವೇನು ಅನ್ಬಾಕ್ಸಿಂಗ್ ಮನ್ಪೇನೆ ಸೊ ಸ್ಟಿಕ್ ಉಪ್ಪುನು ಒಂದಕ್ಕೆ ಆ ಸ್ಟಿಕ್ ನಮ್ಮ ಇಂಚ ಅವೇನು ಪತ್ತೊಂದು ನಮ್ಮ ವೀಡಿಯೋ ಮಂತನಲ್ಲ ಆ ಸ್ಟಿಕ್ ತೋಜುಜಿ ಇನ್ವಿಸಿಬಲ್ ಆದಿಪ್ಪುಂಡು ಸೊ ಆಯ್ತಾ ನೆಕ್ಸ್ಟ್ ವೀಡಿಯೋ ಮನ್ಪುವೆ ಹಿಡಿದು ಬುಕ್ಕ ವಾಯ್ಸ್ ಕಂಟ್ರೋಲು ಕೆಲವದೈಟ್ ಈ ಲಾಗ್ ಎಂಚಿತ್ ನಾವು ಕ್ಯಾಮರಲ್ಲಿ ಆಡಿಯೋ ರೆಕಾರ್ಡಿಂಗ್ ಬರ್ಪುಜಿ ಒಂದಿಟ್ಟು ವಿದ್ ಆಡಿಯೋ ರೆಕಾರ್ಡಿಂಗ್ ಪೂರ ಟೋಟಲ್ ವಿದ್ ಉಂಡು ಹಿಡ್ದು ಬಕ್ಕ ನೆಕ್ಸ್ಟ್ ನೈಟ್ ಶೂಟ್ ಉಂಡು ಅವನ್ ಬೆಸ್ಟ್ ಉಂಡು ನೈಟ್ ಮೋಡ್ ಆನ್ ಮಂತನ ಪರ್ಫೆಕ್ಟ್ ನಮ್ಮ ಇಂಚ ಡೇ ಟೈಮ್ ಇಂಚ ಅದಪ್ಪ ಅಂಚ ಆತ ಕ್ಲಿಯರ್ ಉಪ್ಪುಂಡು ಸೊ ಅನ್ಬಾಕ್ಸಿಂಗ್ ಮಂತದ ಅಂಡು ನೆಕ್ಸ್ಟ್ ದಾದಂಡಲ್ಲ ಹೊಸತ್ತು ಪ್ರಾಡಕ್ಟ್ ಇತ್ತಂಡ ಅನ್ಬಾಕ್ಸಿಂಗ್ ಮನ್ಪೆ ಸೊ ಅಕ್ಲೆ ಐಟ್ ದಾದ ಫೀಚರ್ ಉಂಡು ದಾದದ ಒಯ್ಕು ಯೂಸ್ ಆಪುಂಡು ಪೂರಾಯನ ಪನ್ಪೇನ ಸೊ ಒಂದಿಟ್ಟಿತ್ತೆ ಈತೆ ಸೊ ಒಂದಿತ್ತ ಪ್ರೈಸ್ 40,000 ಆಪುಂಡು ಟೋಟಲ್ ಒಂದಕ್ಕೆ ತುಕ ನೆಕ್ಸ್ಟ್ ಒಂದಿತ್ತ ವೀಡಿಯೋ ರಿಸಲ್ಟ್ ಎಂಚ ಉಂಡು ವೀಡಿಯೋ ಪಾಡ್ಬೆ ಸೊ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾರಿಟ್ಟು ಬರ್ಪುನ ಬೆಲ್ ಬಟನ್ ಒತ್ತಲೆ ಮುಗಿಯಲಿ.